ಹಲೋ ನಮಸ್ಕಾರ ಮಾತಾರಿ ಗೆಂಚಲ್ಲರು ಮಾತಾರಿ ಏನಂತ ಸಖತ್ ನಿಕುಲ ಸಖತ್ ದುಪ್ಪಾರ ಪಂದ್ಯಂದೆ ಓಕೆ ಇನ್ನಿತ್ತೊಂಜಿ ವಿಡಿಯೋದ ಒಂಜಿ ಮೇನ್ ಕಂಟೆಂಟ್ ಎಂದತ್ತು ಆ ಮೇನ್ ವಿಷಯನ ಬಂದಾಗ ಆಲ್ರೆಡಿ ತಮ್ಲಾಂಡ್ ತೂನಂಚಿನೆ ಯೂಟ್ಯೂಬ್ ಎಂಕ್ ಏತ್ ಅಮೌಂಟ್ ಬೈದಂ ಬಂದು ಪಂಡ ಲಾಸ್ಟ್ ಟೈಮ್ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಎಂಕ್ ಮೇಲ್ ಮಲ್ದಿರಂದು ಒಂದು ಈ ಸಲ ಪಂಡ ಏತ್ ಅಮೌಂಟ್ ಬೈದಂದು ಪಂಡ್ರೆ ಯೂಟ್ಯೂಬ್ ದಕಲ್ನ ರೂಲ್ ಇಜ್ಜಿ ಪಂಡವು ವಿಡಿಯೋ ನಕುಲು ಡಿಲೀಟ್ ಮಲ್ಪೇರಿ ಇಜಿನ ಕಾಪಿರೈಟ್ ಸ್ಟ್ರೈಕ್ ಪಾಡ್ವೇರು ಇಂಚ ಮಾತ ಆಪುಂಡು ಸಮಸ್ಯೆ ಲಾಪುಂಡು ಅದಕ್ಕೋಸ್ಕರ ನಾನು ತೂಕ ಪಂಡ್ರೆ ಟ್ರೈ ಮಲ್ಪೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಐತ ಬಗ್ಗೆ ಪನೋಡು ದುಂಬು ಒಂಜಿ ಯೂಟ್ಯೂಬ್ದ ಬಗ್ಗೆ ಒಂಜಿ ಮೇನ್ ಅದೊಂಜಿ ಏನತ್ ಬೇಗ ಬನ್ಪೆ ಏನ ಬನ್ನ ಎನ್ನ ಯೂಟ್ಯೂಬ್ ಚಾನಲ್ ಏನು ಫಸ್ಟ್ ಓಪನ್ ಮಲ್ತದ ಒಂಜಿ ವಿಡಿಯೋ ಇಂಚೆನೆ ಅಪ್ಲೋಡ್ ಮಲ್ದಿನಿ ಪಂಡ ಎಂಕೊಂಜಿ ದುಂಬು ಏನ ಡ್ರೀಮ್ ಇತ್ತು ಬನ್ನಾಗ ಯೂಟ್ಯೂಬ್ ಪಂಡ ಏನನ ಬೇತೇನೆ ಏನೊಂದಿತ್ತೆ ಪಂಡ ಅಂಜಿತ್ತೆ ಮತ್ತೆ ಟಿವಿ ಚಾನಲ್ ಮತ್ತೆ ಎಂಚೆ ಬರ್ಪುನ ಅಂಚ ಅದಕ್ಕೋಸ್ಕರ ಒಂಜಿ ಅಪ್ಲೋಡ್ ಮಲ್ತೆ ಅಲ್ತು ಬಕ್ಕ ಒಂಜಿ ಕಾಲೇಜ್ ರೂಪ್ನಾಗ ಶಾರ್ಟ್ ಫಿಲ್ಮ್ದ ಮರಲಿತ್ತು ಒಂಜಿ ಜೋರು ಒಂಜಿ ಮೊಬೈಲ್ ಡೇ ವಿಡಿಯೋ ದೆತ್ತದು ಎನ್ನ ಕ್ಲಾಸ್ ತಕಲೆ ಮತ್ತೆ ಒಂಜಿ ದೆತ್ತದು ಜಸ್ಟ್ ದೀದಿತ್ತ ಅವೇನಾಯಿ ನರಂಗಿ ದೆತ್ತದು ಎಡಿಟ್ ಮಲ್ತಿತ್ತಿ ಪಂಡ ಎಂಗೆಲೆಗೆ ಗೊತ್ತಂದಂಚ ಬೊಕ್ಕ ಎಡಿಟ್ ಮಲ್ದಿನ ವಿಡಿಯೋ ಬೊಕ್ಕವ್ರ ಗೊತ್ತಾದು ತೀಯೆ ಎಡ್ಡೆತ್ತಂಡು ಅಂಚ ಅವೇನು ಅಪ್ಲೋಡ್ ಮಲ್ತೆ ಅವು ಮತ್ತೆ ಜಸ್ಟ್ ಅವು ವಿಡಿಯೋ ಲಂಚಿನ ಒಂಜಿ 10 ಮಿನಿಟ್ ದೇಯ್ದಿನಿ ಕೆಂಜ ಒಂಜಿ ಶಾರ್ಟ್ ಫಿಲ್ಮ್ ಲೆಕ್ಕ ಅಲ್ತು ಬೊಕ್ಕ ಏನಾನು ಬಂದಾಗ ಒಂದೆತ್ತ ಬಗ್ಗೆ ಒಂಚೂರು ಇಂಟ್ರೆಸ್ಟ್ ಬರ್ತಂಡು ಪಂಡ ಫಸ್ಟ್ ರಡ್ಡು ಏನು ಅಪ್ಲೋಡ್ ಮಲ್ದೆ ವಿಡಿಯೋ ಒಂಜಿ 100+ ವ್ಯೂ ಇಂಚ ಈ ರೇಂಜ್ ವ್ಯೂ ಅವರ ಸುರಾನ್ ಓಕೆ ಒಂದು ಯೂಟ್ಯೂಬ್ಡು ಏನೋ ಒಂಜಿ ಇಂಟ್ರೆಸ್ಟ್ ಒಂಜಿ ಮರಲು ಮನ್ಪ ಅಂಚ ಪ್ರತಿ ಒರಿಯನ ಪುದರ್ ಬಂಡ್ರೆ ಪಂಡ ಮಲ್ಲ ಲೀಸ್ಟ್ ಎಂಡು ಏರು ಮತ್ತ ಪಂಡ ವಿಡಿಯೋಡು ಬೈದೇರು ವಿಡಿಯೋದ ಪಿರಿಯಡ್ ಬೈದೇರು ಅಕಲ್ನ ಮಾತ ಸಪೋರ್ಟುಡು ಒಂಜಿ ಅಮೌಂಟ್ ಬೈದನು ನಿಜವತ್ತು ಊರ ಪಂಡ ಏನಾರ್ದು ಬಕ್ಕ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದಿನ ಹಾಕಲು ಪಂಡ ಎಡ್ಡೆ ವ್ಯೂ ಒಂದೊಂದು ಸಬ್ಸ್ಕ್ರೈಬರ್ ಒಂದೊಂದು ಜಾಸ್ತಿ ನಮ್ಮ ಏನಾಡು ಬಂದಾಗ ಸ್ಟಾಪ್ ಆನ್ ನಡುಟು ಪಂಡ ಸ್ಟಾಪ್ ಆಯ್ನಿ ಅಂತ ಬಿಸಿ ಮತ್ತೆ ಇತ್ತು ಅಂಚ ಅದು ಸ್ಟಾಪ್ ಆಂಡು ಅಲ್ತು ಬಕ್ಕ ಏನು ಶಾರ್ಟ್ ಫಿಲ್ಮ್ ಒಂದು ಮಲ್ದ ಐ ಕೊಯ್ಕಲ ಅಮೌಂಟ್ ಬೈಜಿ ಅಮೌಂಟ್ ಒಯ್ಕೆ ಬೈದಿ ಬಂದಾಗ ನಮ್ಮ 2 ವರ್ಷದಿಂದ ಗರಡಿದ ಕೋಲದ ವಿಡಿಯೋ ಅಪ್ಲೋಡ್ ಮಲ್ಪರ ಸ್ಟಾರ್ಟ್ ಮಲ್ತ ಅವು ಪಂಡ ನಾನ್ ಕಾಪಿರೈಟ್ ಮ್ಯೂಸಿಕ್ ಬರ್ತು ಪಂಡ ಗರಡಿದನೆ ಮ್ಯೂಸಿಕ್ ಬೋರ್ಡ್ ಒಂದಿಜ್ಜಿ ಪಂಡ ವಾದ್ಯದ ಐತನೆ ತನ್ನ ಮ್ಯೂಸಿಕ್ ಒಪ್ಕೊಂಡು ಇದ ಮುಟ್ಟ ಶಾರ್ಟ್ ಫಿಲ್ಮ್ ಆವಡ್ ಆಲ್ಬಮ್ ಸಾಂಗ್ ಆವಡ್ ರ್ಯಾಪ್ ಸಾಂಗ್ ಆತ ಮತ್ತೆ ಖರ್ಚು ಮಲ್ದೆ ಐಟ್ ಬೈದಿನ 0 ಬಜೆಟ್ ಎಂಕ್ ನಿಜವಾದ ಪನೋಡಂಡ ಬಟ್ ಒಂದಟ್ಟು ಒಂಜಿ ಕಾಸು ಬೈದನು ಒಂದೆಟ್ಟೆ ಎಂಕ್ ಪಂಡತೆ ಏನು ಅರ್ನಿಂಗ್ ಆತನು ಮೇಯ್ನ್ ಅದೊಂದೇ ಅಲ್ದ ಬಕ್ ಕಿಂಜ ಮಾತ ಲಾಗ್ ಮಲ್ತು ಬಿಡ್ತೆ ಬೋರಿಂಗ್ ಅಂಡಲ್ಲ ನಿಕುಲ್ ಒಂಜಿ ಮಿನಿಮಮ್ 100 ಜನ ಮುಟ್ಟಂಡ ಅಲ್ಲಿ ತೂತಾರು ಅವು ಬಾರಿ ಖುಷಿತ ವಿಷಯ ಬಾರಿ ಖುಷಿತ ಕಮೆಂಟ್ ಮಾಡ್ತಾರೆ ಎಂಕ ಬಾರಿ ಖುಷಿ ಆಪ ದೇವನ್ನಾಗ ವಿಡಿಯೋ ತೂಪನಕು ತೂಪೇರು ಅಂಡ ವಿಡಿಯೋನ್ ತೂದು ಕಮೆಂಟ್ ಮಲ್ಪಡಂಡ ಅಕಲ್ನ ಪೇಷನ್ಸ್ ಲೆಕ್ಕ ಬರುಂಡು ಬ್ಯಾಡ್ ಕಮೆಂಟ್ ಮಲ್ಪಡ ಗುಡ್ ಕಮೆಂಟ್ ಮಲ್ಪಡ ಅವು ನೆಕ್ಸ್ಟ್ ಬಟ್ ನಿಕುಲ್ ಕೊರ್ಪುನ ಕಮೆಂಟೆಡ್ ಸಜೆಷನ್ ಏನು ಹಾಕೊಂಡು ಐಟ್ ನೆಕ್ಸ್ಟ್ ವಿಡಿಯೋ ಮಲ್ಪರೆ ಮೋಟಿವೇಶನ್ ಆಪ ಪ್ರತಿ ಒರಿಯಾಗಲಿ ಎಂಕಿಂದತ್ ಯಾಲ್ನಾತಿತ್ತೆ ಪ್ರತಿ ಒರಿಯನ ವಿಡಿಯೋ ತೂಪೆ ಹೆಚ್ಚಾದು ಅಂಡ ಕಮೆಂಟ್ ಮಾತ್ರ ಬಾರಿ ರೇರ್ ಮಲ್ಪುಂಡು ಅಂಡ ಹೆಂಗೆ ಒಂಜಿ ಏರು ಲೆಕ್ಕದ ಒಂಜಿ ಎವರೇಜ್ ಜನ ಕಮೆಂಟ್ ಮಲ್ದಾರ ಪಂಡ ಹೆಚ್ಚಿನ ವಿಡಿಯೋಗೆ ನಿಕುಲೆ ಕಮೆಂಟ್ ಮಲ್ದು ನಿಕಲೆ ಒಂಜಿ ಮಲ್ಲ ಥ್ಯಾಂಕ್ಸ್ ಪಂಡ ನೆಗೆಟಿವ್ ಕಮೆಂಟ್ ಮಲ್ದಿನ ಕಲೆಗ್ಲೆ ಅಂದಲ್ಲ ದೂರುಜಿ ನಿಕುಲು ನೆಗೆಟಿವ್ ಕಮೆಂಟ್ ಮಲ್ದಿನಟ್ಟು ಅತ್ತಂಡ ಕೆಲವರು ಮಾತ್ರ ಮುಲ್ಪದಕ್ಕುಲಿ ನೆಗೆಟಿವ್ ಪಬ್ಲಿಸಿಟಿ ಮಲ್ತಿತ್ತಾರೆ ಅದಾಗ ಒಂಜಿ ಸಾಂಗ್ ಮತ್ತು ಬುಡ್ದುಪ್ನಾಗ ಏನೇ ಮಲ್ತುಪ್ಲೆ ಪಂಡ ಏರಂದ್ಲ ಗೊತ್ತುಂಡು ಅವು ಮತ್ತು ಬಕ್ಕ ಅವೆ ಮತ್ತು ಪಂದಲ್ಲಿ ಯೂಸ್ ಇಜ್ಜಿ ಅಂಡ ನಿಕುಲು ಅದಾಗ ಅಂಚ ಮಲ್ದಿನ ಇತ್ತು ಹೆಂಗೊಂಜಿ ಹೆಂಗನ್ನದು ಸಾರಿ ನಾನು ಹೆಂಗೆ ಪರ್ಸ್ನಲಿ ಬಂದ ನಮ್ಮೊಂಜಿ ಟೀಮಿಗೂ ಏನೋ ಒಂಜಿ ನೆಕ್ಸ್ಟ್ ಮಲ್ಪರಂತೆ ಮೋಟಿವೇಶನ್ ನಾನು ಇತ್ತು ಒಂಜೇ ಫ್ಲೋಟ್ ಪೋಂದಿತ್ತುಂಡ ಐಟ್ ಥ್ರಿಲ್ ಉಪ್ಪುಜಿ ಅವ್ರ ಅಪ್ ಆ್ಯಂಡ್ ಡೌನ್ ಫ್ಲೋಟ್ ಪೋಂದಿತ್ತು ನೈಟ್ ಥ್ರಿಲ್ ಉಪ್ಪು ಇಂಚ ಮತ್ತು ಅದು ಎಂಚಲ ಫೈನಲಿ ಅದು ನಮಕ್ ಕಾಸ್ತ ವಿಷಯ ಹಿಡಿತೀಜಿ ಅದ ಮುಟ್ಟಲ್ಲ ತಂಬಿಲ ಫಿಲ್ಮ್ ಮಲ್ಪನ ಗೆಡ್ಡೆ ವ್ಯೂ ಆಂಡ್ ಅದಾಗ ಮತ್ತೆ ಪಂಡ್ರೆ ಸುರು ಮಲ್ತಾರೆ ಪಂಡ ಯೂಟ್ಯೂಬ್ ಬೇಸ್ಡ್ ಗೊತ್ತಿದ್ದ ಪಂಡ್ರೆ ಸುರು ಮಲ್ತಾರೆ ರೈಟ್ ಕಾಸು ಹಾಪುಂಡು ಅವು ಎಂಚನ್ ತೂದು ಮಲ್ಪೊಂದು ರಬಕ ತೀಯೆ ಎನ್ನ ಆಲ್ರೆಡಿ 800 ಸಬ್ಸ್ಕ್ರೈಬ್ ಆದಿತ್ತು ನಾ ಟೈಮ್ ಅದಾಗದ ರೂಲ್ಸ್ ಏನಿತ್ತು ಬನ್ನಾಗ 1000 ಸಬ್ಸ್ಕ್ರೈಬು ಪ್ಲಸ್ 4000+ ವಾಚಿಂಗ್ ಅವರ್ ಇತ್ತಂದ ಮಾತ್ರ ನಮಕ್ ಮಾನಿಟೈಸೇಷನ್ ಅಪ್ರೂವ್ ಆಪುಂಡು ಅಂದಿತ್ತು ಇತ್ತಲ್ಲ ಅವೇ ರೂಲ್ಸ್ ಉಪ್ಪುಂಡು ಅಂಡ್ ಇತ್ತೆ ಬೇಗ ಆಪುಂಡು ಅದಾಗ ಒಂತೆ ಟೈಮ್ ಕೊಡ್ದಿತ್ತೀರಿ ಪಂಡ ಒಂತೆ ಮಂತ್ ವೆರಿಫಿಕೇಶನ್ ಮತ್ತು ಅವರೇ ಇಂಚ ಮತ್ತು ವೆರಿಫೈ ಆದ ಮಾನಿಟೈಸೇಷನ್ ಆಯ್ನ ಭಾರಿ ಖುಷಿ ಅಂಡು ನನ್ನ ಕಾಸು ಮಲ್ತೆ ಪಂಡ ಆ ಲೆವೆಲ್ಗೆ ಥಿಂಕ್ ಮಲ್ತೆ ಹೆಂಗೆ ಪಂಡ ದುರಾಸೆಂದತ್ತು ಪಂಡ ಯೂಟ್ಯೂಬ್ ಹಿಡಿದಲ್ಲ ಕೋಟಿ ಗಟ್ಟಲೆ ಬೇನೋಡು ಅವು ಮಾತದಲ್ಲ ಡ್ರೀಮ್ ಇತ್ತಿಜಿ ಓಕೆ ನಮಕ್ಲೊಂಜಿ ಇದಲ್ಲ ಒಂಜಿ ವರ್ಕ್ ಮಲ್ತುಂಡ ನೆಟ್ ಯೂಟ್ಯೂಬ್ ಅರ್ನಿಂಗ್ ಆಪುಂಡು ಒಂಚೂರು ಧೈರ್ಯ ಬರ್ತದೆ ಬೊಕ್ಕ ಗೊತ್ತಾಂಡು ಒಂದು ಕಾಪಿರೈಟ್ದ ವಿಷಯ ಏನಂಗೆ ಗೊತ್ತಿಜ್ಜಿ ಯಾನೇನು ಮಾತಿರ್ ನೆಟ್ ಪಂಡ ಗ್ರೀನ್ ಕಲರ್ಡ್ ಡಾಲರ್ದ ಬರ್ಪುಂಡು ಬಟ್ ಎನ್ನಿಟ್ಟು ಮಾತಿಟ್ಲ ರೆಡ್ ಕಲರ್ಡ್ ಬರ್ತದ ಎಂಚ ಅಡ್ಡಗೀಟ್ ಬರೋಂದಿತ್ತಂಡು ಸೈಡ್ ಪಾಡುವೆ ತೂವಲ್ ನಿಕ್ಕು ಲಂಚ ಹೆಂಗೆ ಬಾರಿ ದೌಟ ರೆಸ್ಟೋರಾನ್ ಒಂದೊಂದು ಎಂಚಿನ ಮಾರೆ ಪಂಡ ಹೆಂಗೆ ಮೇಯ್ನ್ ಏನ ಬನ್ನಾಗ ಹೆಂಗೆ ಇಂಗ್ಲೀಷ್ ನಾಲೆಜ್ ಆತಿಜ್ಜಿ ಪಂಡ ಇಂಗ್ಲೀಷ್ ನಾಲೆಜ್ ಕಮ್ಮಿ ನೆಟ್ ಫಸ್ಟ್ ಟೈಟಲ್ ಬಂದಾಗ ಲಂಚೇನೆ ಎನ್ನ ಮತ್ತೆ ಫುಲ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆವಂದಿತ್ತುಂಡು ಇತ್ತೆ ತೊಂದರೆ ಜಿತ್ತೆ ಮತ್ತು ಐಕ್ ಟೈಟಲ್ ಬಾಡ್ರಿ ಅಂದೆ ಮತ್ತೆ ಒಲ್ಲೇರು ಒಂದು ಮಾನಿಟೈಸೇಷನ್ ಲಂಚ ಅದು ನಾಲೆಜ್ ಇತ್ತಿಜ್ಜಿ ಮೇಲ್ ಮಲ್ತೊಂದಿತ್ತೇರು
ಕಾಪಿರೈಟ್ ಕ್ಲೈಮ್ ಉಂಡು ಎಂಕ್ ಮತ್ತೆ ಆತ ಒಂದಿತ್ತಿಜಿ ಏನಪ್ಪ ಒಂದು ಏನೊಂದಿತ್ತೆ ಏನು ಬೊಕ್ಕ ಪಂಡ ತಮ್ಮಿಲ ಫಿಲ್ಮ್ ಯಾಪ 40,000 ವ್ಯೂ ಆಂಡು ಹೆಂಗೆ ಫುಲ್ ಉಂದವರ ಸುರಾಂಡು ಬೆಚ್ಚವರ ಸುರಾಂಡು ಪಂಡ ಗೂಗಲ್ದಕ್ಲು ಒಂಜಿ ಎಂಕ್ ಆಲ್ರೆಡಿ ಪೋಸ್ಟ್ ಮಲ್ ತಿತ್ತೇರು ಬಟ್ ಎನ್ನ ವಿಡಿಯೋ ವ್ಯೂ ಒಂದುಂಡು ಆಂಡಲ್ಲ ದ್ಯಾಗ್ ವ್ಯಾಲೆಟ್ ಉಪ್ಪುಂಡು ಯೂಟ್ಯೂಬ್ ವ್ಯಾಲೆಟ್ ಎಡ್ ದೇ ಕಾಸ ಒಂದು ಇಜ್ಜಿನ್ ಬೊಕ ರಪಕ್ಕ ಒಂಜಿ ಕನ್ನಡದ ಒಂಜಿ ಚಾನಲ್ ಇತ್ತು ನಾನು ಅದ ಫಿಲ್ಮ್ ಗುರುಂದು ಐಕ್ ಪೋಯೆ ಐಟ್ ಮತ ತುಯ್ಯೆ ಬೊಕ್ಕ ಮಕ್ಕಳ ಮತ ಕೆಲವು ಮತ ಹಿಂದಿಲ ಗೊತ್ತಿತ್ತಿಜಿ ಹೆಂಗೆ ಇತ್ತೆ ಚೂರಾಂಡಲ ಹಿಂದಿ ಗೊತ್ತುಂಡು ಈ ಕಾಮ್ ಬೆಲೆ ಬೈಬೇಕ ದುಂಬ ಅವಲ ಗೊತ್ತಿತ್ತಿಜಿ ಐಟ್ ಮತ ತುಯ್ಯೆ ಬೊಕ್ಕ ಗೊತ್ತಾನು ಕಾಪಿರೈಟ್ ಪಂಡ ಏನ ವಿಷಯ ಗೊತ್ತಾನು ಅಲ್ತ ಬಗ್ಗೆ ಏನಾದ್ರು ಫೋಕಸ್ ಮಲ್ಪರ ಪೇಜ್ ಅವು ಮತ್ತು ನಮಕ್ ಆಪುನ ಓಪನ್ ಹತ್ತು ನಮ್ಮ ಇಂಚನೆ ಮಲ್ಪಕ ನೆಕ್ಸ್ಟ್ ಆಲ್ಬಮ್ ಅವನು ಮತ್ತು ಸಾಂಗ್ ಮಲ್ತದು ನೆಕ್ಸ್ಟ್ ರ್ಯಾಪ್ ಏನ ಮಲ್ತೆ ಅವು ಏನು ನಾನ್ ಕಾಪಿರೈಟ್ ಬೀಟ್ ದೇತದು ರ್ಯಾಪ್ ಮಲ್ಪರ ಸ್ಟಾರ್ಟ್ ಮಲ್ತೆ ಬಟ್ ಅವು ಏನೋ ಒಂದಿತ್ತು ಮನ್ನಾಗ ಐಕ್ ನಾನ್ ಕಾಪಿರೈಟ್ ದೈದ್ ನಾಕುಲು 1,000 ಪಂಡ 1K ವ್ಯೂ ಮುಟ್ಟ ಕಾಪಿರೈಟ್ ಪಾಡಂತಿಜ್ಜಿ 1K ವ್ಯೂ ಉಡ್ದು ಬಕ್ಕ ಕಾಪಿರೈಟ್ ಪಾಡ ಸ್ಟಾರ್ಟ್ ಮಲ್ತೇರಿ ಬಕ್ಕ ಅದು ಇಂಟ್ರೆಸ್ಟ್ ಆಗ್ತಿಜ್ಜಿ ಬಕ್ಕ ವ್ಯೂಲ ಒಂದಿತ್ತಿಜ್ಜಿ ಲಾಗ್ಲಾತೆ ಯಾನ್ ಅದಕ್ಕನೆ ಸ್ಟಾರ್ಟ್ ಮಾಡ್ತಿತ್ತು ಲಾಗ್ ನಿಕ್ಲೊಂದು ತೂದುಪ್ಪಾರು ಯಾನ್ ಬಕ್ಕ ಎಂಬೆ ಬೈಕ್ ಇಡ್ಬೋತಿನ ಕುಂದಾದ್ರಿಗೆ ಅಲ್ತ್ ಬಕ್ಕ ಲಾಗ್ಲಾತ ಇಂಟ್ರೆಸ್ಟ್ ಬತ್ತಿಜ್ಜಿ ಪಂಡ ಅದಕ್ಕೆ ಗೋಪ್ರೋ ಡೆಂಕ್ಲು ವೀಡಿಯೋದೇ ಇದ್ದ ಬಕ್ಕ ಇಂಟ್ರೆಸ್ಟ್ ಬೈಜ್ಜಿ ಅದಕ್ಕೋಸ್ಕರ ಅವೆಲ್ಲ ಸ್ಟಾಪ್ ಮಾಡ್ತಿತ್ತ ಎಂಚ ಮತ್ತು ಮಿಕ್ಸ್ಡ್ ಕಂಟೆಂಟ್ ಅದು ಒಂಜಿ ಪಂಡತ್ತೆ ಏನ ಚಾನಲ್ ಉಂಡು ಒಂದು ಚಾನಲ್ ನಿಕುಲ್ ತೂದುಪ್ಪಾರು ಪಂಡ ಯಾನಿತ್ತೆ ಎದುರುಡು ಯಾನಿಗೆ ಆಯ್ತು ಅಂಡ ನೆತ್ತ ಪಿರಾಡ್ ವರ್ಕ್ ಮಾಡ್ನಕ್ಲು ಮಸ್ತ್ ಜನ ಒಲ್ಲೇರು ವಿಡಿಯೋಗ್ರಾಫಿ ಆವಡ್ ಇತ್ತೆ ಪಂಡ ಒಂದು ಸೆಲ್ಫ್ ವಿಡಿಯೋನೇ ದೆಪ್ಪೆ ಅವು ಯಾ ಮಾತ್ರ ಬಕ್ಕ ಮತ್ತು ಇಂಚ ಮತ್ತು ದೆಪ್ಪನ ವೀಡಿಯೋಲು ಬೇತಾಕುಲ್ಲೇರು ಬಕ್ಕ ತಮ್ಲೈನ್ ಅವಡು ಮಾತ ಎಡಿಟಿಂಗ್ ಅವಡು ಕೆಲವು ಮತ್ತಿತ್ತೆ ಒಂದು ಎನ್ನ ಹೋಯ್ತಾ ಚಾನಲ್ದ ಪಿರಾಡು ಮತ್ತೊಂಡು ಅವು ಮತ್ತು ಗೋನೆ ಮಲ್ತು ಕೊರ್ತಿ ಕೆಲವು ಪ್ರವೀಣೆ ಮಲ್ತು ಕೊರ್ತಿ ಬಕ್ಕ ವೀಡಿಯೋ ಮತ್ತು ಅಂಚಿನ ನರಂಗಿ ದೆಪ್ಪಿ ಇಂಚ ಮತ್ತು ಮಸ್ತ್ ಜನ ವರ್ಕ್ ಮಲ್ತೊಂದುಲ್ಲೇರು ಈತ ಜನ ವರ್ಕ್ ಮಲ್ದಿನೆಟ್ಟು ಈತ ಹಾರ್ಡ್ ವರ್ಕ್ ಮಲ್ದಿನೆಟ್ಟು ಎಂಗಳಿಗೆ ಒಂಜಿ ಅಮೌಂಟ್ ಬೈದುಂಡು ಅವು ಖುಷಿ ದೇವನ್ನಾಗ ಖುಷಿ ಬಂದು ಅಂಚತ್ತು ಐಡ್ದು ಡಬ್ಬಲತ್ತ ಐಡ್ದು ಎತ್ತೋ ಜಾಸ್ತಿ ಖರ್ಚಿಲ್ಲ ಮಲ್ದೆ ಇಂಚ ಮತ್ತು ಯೂಟ್ಯೂಬ್ದ ಜರ್ನಿಂದು ಉನ್ನತ ಬಗ್ಗೆ ಪಾತೆರ್ರಕುಂಡ ಒಂಜಿ ಸುಮಾರು ಒಂಜರೆ ಗಂಟೆದ ಹತ್ತಲ ಪಾತೆರೊಲಿ ನನ್ನವರ ಸಮಯ ತಿಕ್ಕಂಡ ಮಾತೆರ್ಲ ಇತ್ತೆರ್ಡ ಮಾತೆರ್ಲ ಒಟ್ಟು ಕುಲ್ದೆ ಸ್ಟೋರಿ ಬನ್ಪ ಒಂದು ಏನಕ್ಕೆ ಬನ್ನಿ ಬನ್ನಾಗ ಪೊಸತ್ತಿಯರ್ಲ ಯೂಟ್ಯೂಬರ್ ನಕುಲು ಯೂಟ್ಯೂಬ್ ಚಾನಲ್ ಮಲ್ಪೊಡೊಂದು ಇತ್ತಾಡ ನಿಕಲೆಗೆ ಒಂಜಿ ಯೂಸ್ ಆಫ್ ಪನ್ಪಿನ ಒಂಜಿ ವಿಷಯ ಬಂಡಿ ಪಂಡ ಏನ ಪೊಸತ್ತು ನಿಕುಲು ಯೂಟ್ಯೂಬರ್ ನಕುಲು ಏನ ಮಲ್ಪಾರ ನಿಕಲೆ ಮೇಯ್ನ್ ಆದ ಬೋರ್ಡ್ ಐನಿ ಎನ್ನ ಪ್ರಕಾರ ಪಂಡ ಹೆಚ್ಚಿನ ಯೂಟ್ಯೂಬರ್ ನಕುಲು ಅನ್ಪಿರಿ ಏರ್ನ ಸಪೋರ್ಟ್ಲ ಬಿಡ್ಚಿಂದು ಎನ್ನ ಪ್ರಕಾರ ನಿಕಲೆಗೆ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ಸ್ನ ಸಪೋರ್ಟ್ ಇತ್ತಂಡ ಈಸ್ ಇಟ್ ಸಕ್ಸಸ್ ಅವಲಿ ಯೂಟ್ಯೂಬ್ ಸಕ್ಸಸ್ ಪಂಡ ಮಲ್ಲ ಲಕ್ಷಗಟ್ಲೆ ವ್ಯೂ ಆವಡು ಪಂಡ ಲಕ್ಷಗಟ್ಲೆ ಸಬ್ಸ್ಕ್ರೈಬರ್ ಆವಡೊಂದಿಜ್ಜಿ ಒಂಜಿ ಎವರೇಜ್ ವ್ಯೂಲ ಎವರೇಜ್ ಸಬ್ಸ್ಕ್ರೈಬ್ ಇತ್ತಿನಲ್ಲಿ ಎನ್ನ ಪ್ರಕಾರ ಒಂಜಿ ಸಕ್ಸಸ್ ನಿಕಲೆಗೆ ಒಂಜಿತ್ತೆ 100 ವ್ಯೂ ಇತ್ತದು 100+ ಸಬ್ಸ್ಕ್ರೈಬರ್ ಇತ್ತಂಡಲ್ಲ ನಿಕಲೆಗೆ ಸಕ್ಸಸ್ ದೇವಣ್ಣ 100 ಜನನ ನಿಕಲು ಒಟ್ಟು ಮಲ್ತಾಡ ಒಂದು ಜನ ಏತಾಪಿರ ಜಸ್ಟ್ ಥಿಂಕ್ ಮಲ್ಪ್ಲಿ ಅವೇ ಥಿಂಕ್ ಮಲ್ತದ್ದು ವೀಡಿಯೋ ಮಲ್ತಂದುಲ್ಲೆ ಎಸ್ ಡೈರೆಕ್ಟ್ ನನ್ನ ಜಾಸ್ತಿ ಮನೆದೇನು ರೇಪುಜಿ ಬೊಕ ವೀಡಿಯೋ ಲೆಂತ್ ಅಂಡ ಅಪ್ಲೋಡ್ ಮಲ್ಪರೆ ಬಂಗ ಹಾಕೊಂಡು ಏರ್ನೆಲ್ಲ ಪುದರ್ ಮನಿ ಬಿಡ್ತಾಂಡ ಬೇಜಾರು ಮಲ್ಪಚ್ಚಿ ಓಕೆ ಫೈನಲ್ ಅದು ನಾನು ಅಮೌಂಟ್ದ ವಿಷಯ ಬನ್ಪೆ ಅವಂಕೊಂಜಿ ರೇಂಜ್ಡ್ ಅಮೌಂಟ್ ಬೈದುಂಡು ಅವು ಪ್ರತಿ ಯೂಟ್ಯೂಬರ್ಲ ಫಸ್ಟ್ ಏನು ಅರ್ನಿಂಗ್ ಉಂಡು ಅವೇ ಅಮೌಂಟ್ ಬೈದಿನಿ ಬಟ್ ಎಂಕೊಂಜಿ 100 to 200 ರೇಂಜ್ ಜಾಸ್ತಿ ಬೈದು ದೇಪಂಡ ನಮ್ಮ ಇಂಡಿಯಾ ಬೊಕ್ಕ ಅಮೆರಿಕನ್ ಡಾಲರ್ ಡಿಫರೆನ್ಸ್ ಉಂಡು ಅಂಚಾದೊಂಜಿ ಜಾಸ್ತಿ ಬೈದು ಚೂರು ಜಾಸ್ತಿ ನಿಕುಲು ನಾನು ಏರ್ಲ ಲ್ಯಾಕ್ಡ್ ಬೈದುಂಡು ಕೋಟಿಡ್ ಬೈದುಂಡು ಅಂಚ ಮತ್ತದಲ್ಲ ಥಿಂಕ್ ಮಲ್ಪರೆ ಪೋಚಿ ಮಲ್ಲ ಅಮೌಂಟ್ ದಾಲ ಬೈಜಿ ಹೆಚ್ಚಾದ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಬರ್ಪುಂಡು ಆತೆ ಬೈದುಂಡು ಬೊಕ ಕುಡೊಂಜಿ ವಿಷಯ ಪಂಡ್ರೆಂಡು ನಿಕಲು ಎನ್ನೊಂದು ಪಾರು ಇಮ್ಮ ಲಾಯ್ಕ್ ಮಾರೆ ಅವಳು ಸಂಬಳ ಲಾಪುಂಡು ನನ್ನ ಯೂಟ್ಯೂಬ್ ತಿಂಗಳು ಇತ್ತಿತ್ತೆ ಅಮೌಂಟ್ ಬರ್ಪುಂಡು ಎನ್ನೊಂದು ಪಾರು ಅవి ಫಸ್ಟ್ ಮೈಂಡ್ ದೆಪ್ಪುಲಿ ಅಂಚ ಮತ್ತೆ ಅಮೌಂಟ್ ಬರ್ಪುಂಡು ಹತ್ತು ನಮ್ಮ ಏನು ವೀಡಿಯೋ ಅಪ್ಲೋಡ್ ಮಲ್ಪ ಐತ ವ್ಯೂದ ಮಿತ್ತು ನಮ್ಮ ವ್ಯಾಲೆಟ್ ಬರ್ಪುಂಡು ವ್ಯಾಲೆಟ್ $100 ಆಯ್ಬೇಕು ಅವೇ ನಮ್ಮ ರಿವ್ಯೂ ಮಲ್ಪೊಲಿ ಓಕೆ ಎಂಕ್ ಅಮೌಂಟ್ ಬೈದನ್ ಮಲ್ಪನೆ ಇರಲಿಲ್ಲ ಎಂಕ್ ಅಮೌಂಟ್ ಬೈದಿನಿ ನಮ್ಮ ಪಂಡ ಗರಡಿದ ಕೋಲದ ಪಂಡ ಕೋಲದ ವೀಡಿಯೋ ಗರಡಿದ ವೀಡಿಯೋ ಜಾಸ್ತಿ ಏನು ಅಪ್ಲೋಡ್ ಮಾಡಿದೆ ಐಕು ಅಮೌಂಟ್ ಬೈದಿನಿ ಎಂಚಾದುಪ್ಪನಾಗ ಅವು ಅಮೌಂಟು ಅವಳ ಸುರುತ ಅಮೌಂಟುನು ಪರ್ಸ್ನಲ್ ಯೂಸ್ ಮಲ್ಪರೆ ಆತೊಂದು ಇಷ್ಟ ಇಜ್ಜಿ ಬಕ್ಕ ಒಂದು ಫಸ್ಟ್ ಸುರುತ ವೀಡಿಯೋಲ್ಲಿಗೆ ಮಸ್ತ್ ಜನ ವರ್ಕ್ ಮಾಡ್ದಿರಿ ಅಂಚಾದುಪ್ಪನಾಗ ಮಾತ ವರ್ಕ್ ಮಾಡ್ತದೆ ಬಕ್ಕ ನಮ್ಮ ಗರಡಿದ ವೀಡಿಯೋ ಮತ್ತು ಅಪ್ಲೋಡ್ ಮಲ್ತದ್ದು ಗರಡಿದ ಬೈದಿನ ಕಾಸುನು ಯಾನ್ ಪರ್ಸ್ನಲ್ ಯೂಸ್ಗೂ ಯೂಸ್ ಮಾಡ್ತು ನಾವು ಆತೊಂಜಿ ದಾದನ ಸಮಪ್ಪುಜಿ ಅದಕ್ಕೋಸ್ಕರ ಒಂಚೂರು ಡಿಫರೆಂಟ್ ಆಗಿ ಥಿಂಕ್ ಮಲ್ತೆ ಏನ ಮಲ್ಪಕ್ಕೆ ಅಂತ ಏನೊಂದಿತ್ತೆ ಅಮೌಂಟುನು ಪಂಡ ಎನ್ನ ಟೀಮ್ ದಕ್ಲು ಏನಲ್ಲ ರೀ ಏನು ಮನ್ಪಾಕಲು ಐಕು ಒಯ್ಕಲ ಓಕೆ ಅನ್ಪೀರಿ ಅವು ಬರ್ಚಿ ಇಂದು ಬರ್ಚಿ ದಾಲ ಪನ್ಪುಜೀರು ಅದಕ್ಕೋಸ್ಕರ ಲೋಕಲ್ ಏರಿಯಾಗ್ಲದೆಲ್ಲ ಹೆಲ್ಪ ಒಂದು ತೀಯೆ ಬೋಳಾಡು ಮುನಿ ಮುಲ್ಪ ಏರಿಯಾಗ್ಲ
ಹೆಲ್ಪ್ ಆಪುನಿ ಹಿಡ್ದಿಲ್ಲ ಹೆಂಗೆ ರಪಕ್ಕ ಗೊತ್ತಾಂಡು ನಮ್ಮ ಅಬ್ಬನೋಡ್ಕ ಸಂದೀಪ್ ಅಣ್ಣೆ ಬಂಡೇರು ಮಂಜಾರ ಬಾಲ್ಕೆ ಶಾಲೆಡ್ ಯೂನಿಫಾರ್ಮ್ಗೂ ಫಂಡ್ ಕಲೆಕ್ಟ್ ಮಾಡ್ತೊಂದುಲ್ಲೇರು ಹಿಂಗೆ ಗೊತ್ತಾಂಡು ತಿಕ್ಕಿನ ಚಾನ್ಸ್ ದೇಪಂಡ ಯಾನ್ ಅಡಿಗೆ ಶಾಲೆಗೆ ಹೋಗ್ತೀನಿ ನಾನಿತ್ತ ಏನ ಒಂಜಿ ಪಾತಿರುವೆನೆ ಇಜಿಂದ ಏನೊಂಜಿ ಪಂಡ ಇತ್ತೆ ಫೇಮಸ್ ಇಜ್ಜಿ ಒಂಜಿ ಟೈಮ್ ಒಂಚೂರು ಫೇಮಸ್ ಇತ್ತೆ ಅವು ಏನೆತ್ತಂದಲ್ಲ ಅವ್ಳು ಶಾಲೆಡ್ ಯಾನು ಕಲ್ದಿನ ಇಟ್ಟೋಸ್ಕರ ಮಾತ್ರ ಬಕ್ ಅವೇ ಶಾಲೆಡ್ ಇಂಕ್ ಜಾಸ್ತಿ ಸನ್ಮಾನ ಒಂದು ಮಲ್ದಿಲ್ಲ ಏನ ಜಾಸ್ತಿ ಮಿತ್ತಗಂದಿಲ್ಲ ಅವೇ ಶಾಲೆಡ್ ಅಂಚಾದೋಸ್ಕರ ಅವು ಶಾಲೆಗೆ ಒಂದು ತಿಕ್ಕಿನ ಒಂಜಿ ಚಾನ್ಸ್ ತಂದು ಒಂಜಿ ಬಜೆಟ್ ಏತಂದು ಮನವಲ್ಲಿ ಪಂಡ ತುಳುಟು ಪನ್ಪೇನು ಓಕೆ 5,000 ಅಡೆ ಕೊರಿಯೆ 5,000 ಅಡೆ ಕೊರ್ದು ಅಡೆಗೆ ಪಂಡ ಡೈರೆಕ್ಟ್ ನಾನು ಶಾಲೆ ಬೋದು ಕೊರ್ಜಿ ನಮ್ಮ ಸಂದೀಪ್ ಅನ್ನಡ ಕೊರ್ದು ಕೊರಿಯೆ ಪಂಡ ಅವು ಅಕುಲ್ ಬಕ್ಕ ಒಟ್ಟು ಮಲ್ತು ಕೊರ್ಪೇರು ಅಲ್ತು ಬಕ್ಕ ಪಂಡ ಇತ್ತ ಕರೆಕ್ಟ್ ನಿಕಲಿಗೆ ಅಮೌಂಟ್ ಗೊತ್ತಾವಡಂದ ನೆಕ್ಸ್ಟ್ ಇಂದು ಬೈದಿನಿ ಅಮೌಂಟ್ ಯೂಟ್ಯೂಬ್ ಹೊಡ್ದು ಅಂಚಾದ ಒಂಜಿ ಯೂಟ್ಯೂಬ್ಗೆ ಯೂಸ್ ಆಪುನ ಅಂಚಿತ್ತೊಂದು ಅಲ್ಲಿ ದೆತೊನ್ಕ ಬಂದು ಎನ್ನಡು ಐಕೋಸ್ಕರ ಬೋಯದ ಕಾಲ್ನ MM1 ಒಂಜಿ ಮೈಕ್ ಉಂಡು ಅವೇನು ಪರ್ಚೇಸ್ ಮಾಡಿದೆ ಸೊ ಇತ್ತನಿಕುಲು ಟ್ಯಾಲಿ ಮಲ್ಪುಲೆ ಅವು 5,000 ಪ್ಲಸ್ ಬೋಯ MM1 ಮೈಕ್ ಒಂದಕ್ಕೆ ಟರ್ಡೆನ್ ಟ್ಯಾಲಿ ಮಲ್ತುಂಡೆ ಏತ್ ಅಮೌಂಟ್ ಹಾಪುಡು ಐಡ್ದು -150 ಮೈನಸ್ ಮಲ್ಪುಲೆ ಆತ ಅಮೌಂಟು ಬೈದುಂಡು ಬೊಕ್ಕ 150 ಆ್ಯಂಡ್ ರೌಂಡ್ ಫಿಗರ್ ಮಲ್ತಿಂದೆ ಬಟ್ ನಿಂಗೆ ಒಂಜಿ ಹೋಲ್ಡರ್ ತೆತ್ತೊಂಡಿರ್ತಂಡೆ ಐಕ್ ಅಲ್ತು ಬಕ್ಕ ಒಂಜಿ ಪಂಡ ಏನು ಬನ್ನಾಗ ನೆನೆಪೋಂಡು ಮಾರೆ ಓಕೆ ಪಂಡ ಇತ್ತೆ ನೆನೆಪಾಂಡು ಯಾಕಂದ್ರೆ ಜಾಸ್ತಿ ಅರ್ನಿಂಗ್ ಅವರ ಪಂಡ ನಮ್ಮ ಊರುಡಿತ್ತಿನ ಪಿದಾಯರ್ದಾಕುಲು ಜಾಸ್ತಿ ಜನ ತೂತಾರು ಪಿದಾಯರ್ದಾಕುಲು ಜಾಸ್ತಿ ತೂಂಡ ಯೂಟ್ಯೂಬ್ ಅರ್ನಿಂಗ್ ಜಾಸ್ತಿ ಆಪುಂಡು ಅಂಚ ಐಕೋಸ್ಕರ ಜಾಸ್ತಿ ಆತೀನಿ ಬಕ್ಕ ಮೂಲಂಜಿ ಗೋನೆ ಸುಮಾರು 3 ಗಂಟೆ ತಾತು ಪೊರ್ತು ಲೈವ್ ಕ್ಯಾಮರಾ ಪತ್ತೊಂದಿತ್ತಿ ಅಂಚ ಅದು ಐಕೊಂತ ಜಾಸ್ತಿ ಅರ್ನಿಂಗ್ ಆತುಂಡು ಉದಟ್ ಒಂಜಿ 20% ಶೇರ್ ಗೋನಾನ ಉಂಡು ಏನೇನೆ ಪಡ ಓಕೆ ಗರಡಿಗೋಸ್ಕರ ಮಲ್ದಿನೆಟ್ಟೋಸ್ಕರ ಅಮೌಂಟ್ ಬೈದು ಅಂಚದ ಗರಡಿಗೆ ಒಂದು ಅಲ್ಲ ಕೊರ್ಕಂದು ಎನ್ನಡು ಐಕೋಸ್ಕರ ಒಂಜಿ ಬೋರ್ಡ್ ಕನ್ಪೆ ತೂವಲಿ ಓಕೆ ಒಂದೊಂಜಿ ದಾದ ನೆಂಕ್ ಹೆಪ್ಪಿದ ವಿಷಯ ಪಂಡ ನಮ್ಮ ಏನ ಕಾಸು ಪಾಡುವ ಅವು ಬರೋಡೊಂದು ಪನ್ಪುನ ವಿದ್ವೇಷಡ್ ಯೂಟ್ಯೂಬ್ಗು ಓಲ ಇದ ಮುಟ್ಟ ಇನ್ವೆಸ್ಟ್ ಮಲ್ದಿಜ್ಜಿ ಅದ ದುಮ್ಮು ಮತ್ತು ಮೈಕ್ ಅವು ದೆತೊಂದಿತ್ತೆ ಲ್ಯಾಪ್ಟಾಪ್ ಲೈಕಿಂದ ದೆತೊಂದಿನಿ ಅವು ಮತ್ತು ತೂವರೆ ಪಂಡ ಆಪುಜಿ ಇದೇ ಪಂಡ ಏರ ಟೈಮ್ ಎಂಚ ಚೇಂಜ್ ಆಪು ಬಂದ್ರೆ ಆಪುಜಿ ನನ್ನ ಒಂಜಿ ಲಕ್ಗೆ ಒಂದು ವೀಡಿಯೋನಿ 1 ಮಿಲಿಯನ್ ವ್ಯೂ ಅಂಡ ಅವು ಮಾತ ವರನಿ ಬರ್ಪುಡು ಸೊ ಒಂದು ಮತ್ತು ವಿಷಯ ಪಂಡ್ರೆ ಎತ್ತುಂಡು ಪಂಡೆ ಬಕ್ಕ ಯೂಟ್ಯೂಬ್ಡು ಪಂಡ ಒಂಜಿ ಎವರೇಜ್ ಅಮೌಂಟ್ ಏನು ಬರ್ಪುಂಡು ಐಟ್ ಟ್ಯಾಕ್ಸ್ ಮಾತ ಕಟ್ ಆಪುಂಡು ಇಂಡಿಯನ್ ಟ್ಯಾಕ್ಸ್ US ಟ್ಯಾಕ್ಸ್ ಅವು ಮಾತ ಕಟ್ಟಾದ ಅಂಚಿಂಚಾದ ಏನೇನು ಆವಡು ಒಂಜಿ ಅಮೌಂಟ್ ಬೈದುಂಡು ಐತ ಬಗ್ಗೆ ಖುಷಿ ಉಂಡು ವೀಡಿಯೋ ತೂಲೆ ನಾ ಆಯ್ನತ್ತು ವೀಡಿಯೋ ಮಲ್ಪರ ಟ್ರೈ ಮಲ್ಪೆ ಮನಸ್ಸು ಆಂಡ ಫ್ರೀ ಆಂಡ ಮನಿ ವೀಡಿಯೋ ಎಷ್ಟನ್ನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಒಂದು ಫಾರ್ ವಾಚಿಂಗ್ ಬೈ ಬೈ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ ಥ್ಯಾಂಕ್ ಯು ಫಾರ್ ಸಪೋರ್ಟ್ ದೇಪಂಡ ಒಂದು ಏನು ಅಮೌಂಟ್ ಉಂಡು ಒಂದು ಪ್ರತಿ ವರಿ ಏರು ವೀಡಿಯೋ ತೂತಾರು ಲೈಕ್ ಮಲ್ದಾರು ಡಿಸ್ಲೈಕ್ ಮಲ್ದಾರು ಶೇರ್ ಮಲ್ದಾರು ನಿಕಲೆಗೆ ಮೇನ್ ಕ್ರೆಡಿಟ್ ಥ್ಯಾಂಕ್ ಯು ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ